ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳವರ ಸ್ವಾಗತ. ಇನಿ ಬಸ್ ಬಂದು ಪೋಂದುಂಡವಳೆ. ನಮ್ಮ ಇನಿ ದಾದ ಇಂಜನೆ ಬದು ವಾಕಿಂಗ್ ಅಂದ ಪೋತರ್ಕ ಬೊಡಿಪುಂಡು ಇಲ್ಲ ಕುಲ್ಲುದು. ನಮ್ಮ ಇಲ್ಲಡ ಮಿತ್ತು ಒಂಜಿ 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 ಪ್ರದೇಶ ಸೋಕ ಅಲ್ಪ ಹೋದು ಒಬ್ಬುದು, ಕ್ರಿಕೆಟ್ ಗೊಬ್ಬುದು. ಕ್ರಿಕೆಟ್ ಅತ್ತು, ಇಂಚನೆ ಪೋದು ಬರ್ಕ. ನಮ್ಮ ಎಡ್ ಇದು ಬರ್ಸಲ್ಲ ಬರ್ಕೊಂಡು ಎಲ್ಲಿ ಮಿಗ್ಗೆಲುಲ್ಲೆ ಮಿಲಾನೆ ಪೋದು ನಮ್ಮ ಅಲ್ಪ ತೂಕ. ಕೊಡೆ ನೋಡಿ, ಕೊಡೆ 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 ನೋಡು, ಕೊಡೆ ನೋಡು, ಚಂಡಿ ಅಂಡ. ಅದು ಬರ್ಸದ ಮುಗಲುಳ ನಮ್ಮ ಅಲ್ಪ ತೂಕ ಅಲ್ಲ. ಅಲೆಜಿ ಪೋಯಿನ ಜಾಗೆ ಅವರ ಪೋದು ಬರ್ಕ. ಇಂಜನೆ ಸಮಯ ಒಂಜಿ ಗೋಲಂಡು ಪೋವನ್ನೆ ಮಿತ್ತು ಗುಡ್ಡೆ ಬರ್ತಾನೆ. ನಮಿತೆ ಅಲ್ಪ ತೂದು ಬರ್ಕ. ಇಂಚ ಒಂದೊಂದು ವಾತಾವರಣ ಪೂರ ಬರ್ಸ ಬತ್ತು ಬರ್ಸ ಸಲ ಪ್ಲೇಸ್ ಸೋಕು ತುಪ್ಪನ್. ನಮ್ಮ ಅಲ್ಪ ತೂಕ ಅದ ನೀರೈತಿ. ಓ, ಐತೆ ಬರ್ಸದ ಬರ್ಸ ಟೈಮ್ ನಂದು ಬೋರ್ಚಿ. ಒಂದಿ ಇಲ್ಲಿಗೆ ಬೀಗವರ ಪಾಡ್ದೆ ನಮ್ಮ ಸೀದಾ ಮಿತ್ತು ಪೋ ತೂಕ. ಅವ ಅವಳ ಎರಡು ಪ್ಲೇಸ್ ಅಂದಿತ್ತನ ತೂಕ ಬನಿಕ್ಲೆ. ನಿಕ್ಲೆ ತೂಪ ನಿಕ್ಲೆ ದಾಯ್ತ ಬಂದು ಕಮೆಂಟ್ ಬಂದು ಪನ್ಲೆ. ಎಂಕ್ ಗೊತ್ತು. ಏರಂಜಿ ಪೆಲ್ಕಾಯಿ ತಂಜನೆ ಇಲ್ಲೇ ಉಂಟು. ಅದ್ರ ಸುರುಳಿ, ಗುಡ್ಡೆದ ಸುರುಳಿ ಅಂತ ತೋಜುಂಡು. ತೂಪ ಬೆಲೆ ಇಂತೆ ಈ ಪೂಗ ಇಂದು ಸುರುಳಿ ಇಂದು ಇಂದು ಏನು ಪೂ ಉಣುಗುತ್ತನೆ ಮುರಾಣಿ ತೂತೆ ನನಗೆ ತೂಪ ಯಾರ ಮರತ್ತನ ದಾಯ್ತ ಅಂತ. ಇಂದಿ ಕಾಯುಲೆ, ಇದು ಕಾಯಿ. ಆ ನೆಟ್ಟೆ ಆಪಣೆ ಇಂದೇ ಮುಳು ದಾಯ್ತ ಪನ್ಲೆ, ಕಮೆಂಟ್ ಅಂತ ಪನ್ಲ. ಇಂಜಿನ ಮಂತ ಉಂಡು ಗುಡ್ಡೆ ಅಂತ ತೀರ ಪಲ್ಕಾಯಿ ಬೀಂ ಪುಳಿ ತಂಚನೆ ಉಂಡು, ಮುಳ್ಳು ಮುಳ್ಳಾದು. ದಾಯ್ತ ಪನ್ಲೆ ಕಮೆಂಟ್ ಅಂತ. ತೀರ ಮಂಜಲ್ ತೀರ ತಂಚನೆ ಉಂಡು. ಬುಕ್ಕ ಬುಕ್ಕ ಎಂಚುಂಡಿಯ ಬುಕ್ಕ ಕಾಟು ಸುರುಳಿ ಅನ್ಪುಂಡು ಅಂಚ ಮಂದ ಉಂಡು. ಇಲ್ಲಿ ಮಂಜಲ್ ತೀರ ಅಂಚನೆ ಉಂಡು. ತೀರ ಕಾಯಿ ಆಪುಂಡು. ಎಡ್ಡೆ ಆಯ್ತಾ ಗೊತ್ತುಜಿ. ನಿಕ್ಲೆ ಕಮೆಂಟ್ ಬಂತು ಪನ್ಲೆ ಗೊತ್ತಿತ್ತು ನಕ್ಲಿ. ನಾನು ಪೂ ಅಂತ ಒಂಜೆ ಒಂಜೆ ಮುದ್ದೆಲುಳ್ಳ ಏನು ನಂಗ್ಲ ಗ್ರೌಂಡ್ ದ ಮಿತ್ತು ನಾ ಪೋಯದ ಮಿತ್ತು. ಜೂಲಿ ಬಳ ಮಿತ್ತು ಬಿ ತೀರ ಒಂಜಿ ಡಿಫರೆಂಟ್ ಅದುಂಡು. ಇದ ಅದ ಎಂಚುಂಡಿ ಅದು ತೀರ ಒಂಜಿ ನೆತ್ತ ಇದ ಪನಿಯರ ಒಂಜಿ ಮುಳ್ಳು ಮುಳ್ಳು. ಅದು ಒಂಜಿ ಪತ್ತಿಯರ ಒಂಜಿ ಸ್ಮೂತ್ ತಿಕ್ಕೊಂಡು ಒಂಜಿ ಇರ ತೀರ ಮಂಜಲ್ದ ಇರ ತಂಚನೆ ಉಂಟು. ಅಂಚನ ಉಂಟು ಡಿಫರೆಂಟ್ ಉಂಟು ತೂಪದ ಕೂಡೈನ ರಬ್ಬರ್ದ ಗುಡೆತ್ತ ಇಡೆಟ್ಟೆ ಪೋಂದುಲ್ಲ ಪಿಕ್ಕಪ್ ಅಂಚಿ ಅವ ಸೈಡ್ ಬರ್ಪುನ ಚೂರು. ಒಂಜಿ ರಿಕ್ಷಾ ಉಂಟು. ನಮ್ಮತ್ತೆ ದುಂಬು ಪೋಯ್ ನೆಗೋಡೈನ ರಬ್ಬರ್ ತಮರ ಪೂರ ಕತ್ತೇರು. ಅಮ್ಮನ ಕರೆಂಟ್ ತಕೊಂಡು ಹೋಜುಂಡು. ದುಂಬು ಮುಳ್ಳು ಆಲಜಿ ಬಸ್ ಅವ್ರು ಭಯಂಕರ. ಅಲ್ಲು ಪಿಕ್ಕಪ್ ಸೈಡ್ ಬರ್ಪುಂಡು ಲಾಂಗ್. ಆ ರಿಕ್ಷಾ ಹೊತ್ತನ ಹೋಜನ ಎದುರುಡೆ ನಾ ಪೋಯ್ ದುಂಬು. ಒಂದು ಬೇಲಿ ಅಂತ ಇರ್ತಾರೆ. ಐಕೊಂದು ಬೇಲಿ ಬರ್ಚೆ ರಡ್ನೆ ಎಂಕ್ಲೆ ಇರ್ತದೆ. ರಡ್ನೆ ಟ್ರಾನ್ಸ್ಫಾರ್ಮರ್ ಅದು ಡೇಂಜರ್. ಕಡಪ್ಪು ಕಡಪ್ಪು ಏರಿದ ಪುದರ್ ಕಡಪ್ಪು ಹೊಡ್ಚಿ ಅರ್ಥತ್ತು ಮಂಗ ದುಂಬು. ಹಲೋ ಗೈಸ್, ನಮ್ಮ ಇತ್ತೆಲ್ಲ ನಿಗೂಢ ಏನೋ ರಡ್ಡು ಈಟದ ಬಲ್ಲೆದ ನಡುಟ್ಟೆ ಪೋಂದುಲ್ಲ. ನಾವಿಲ್ಲ ಬುಲಿಪುಂಡು. ಬರ್ಸದ ಮುಗಲ್ಲುಂಟು ಭಯಂಕರ. ಎದುರೆಲ್ಲೇ ಮೆಗ್ಗಿ ಬೋದಿಲ್ಲ. ಅವನಿಕ್ ಸೋಕೊಜ್ಜ ಅಂದು ಪಿರವಣ ಹೆಲ್ಪ. ಇದು ನಮ್ಮ ಜೂಲಿಲ ನಿಗೋಡೇನ ಕಾಡ್ದ ಈಟದ ಬಳ್ಳೆದ ನಡುಟ್ಟೆ ಪೋಂದುಂಟು. ನಮ್ಮ ಇದು ಮುಗಲ್ ಭಯಂಕರ ಕತ್ತಲದ ಇದು ಅಂದಿ ಆ ಜಂಟಲೆ ಕೊಂಡು ಅಂದೆ ಗಾಯ್ಸ್. ಇಂದು ಆಯ್ತು, ಇಂದು ಆಯ್ತು ಆಯ್. ಅವೆ ಕಡ್ದ ಕಡ್ದ ಬೇತ್ ಅವು ಊರು ಎಕಡ್ದವೇ ಅಪ್ಪಣಂಚ ನಿಕ್ಕಿ. ನಾವು ಚೂರು ನಿಗೋಡ ಏನ ರಾತ್ ನೆಟ್ಟು ನಡ್ತದೆ. ಬರ್ಸದ ಮುಗಲ್ದ ಇಟ್ಟು ನಡ್ತೊಂದು ಚೂರು ದುಂಬು ಎತ್ತನ ಹೆಡ್ಡೆ ತೋಜಿಂಡ ತೂಪ ಬನ್ನಿಕ್ಲೆ. ನೆಮ್ಮುಳಿಂಜಿ ಮಲ್ಲ ಬಂಡೆ ಕಲ್ಲುಂಡು. ಎಂಕ್ಲೆ ಎಪ್ಪಲ ಬೈ ಎಡ್ದು ಕುಳ್ಳು ಅವ್ರವ್ರು ಸುಮಾರು ಜನ ಬೈ ಅವ ಎಟ್ಲ ಅವ್ರವ್ರ ಕುಳ್ಳು ಒಂಜಿನ ಕುಳ್ಳುದವ ಸೈಕಲ್ ಉಂಟು ನಂಗಪ್ಪ. ನಾವು ದುಂಬು ಪೋಯಿ ದುಂಬು ಹೋದು ಇದು ಅವು ಓಣ ಓಣ ಮುಗ ಆಪುಂಡು. ಎಂಚ ಗೊತ್ತುಂಡ? ಓಣ ಮುಗ ಒಂಜಿ ಅಕ್ಕಿಸ್ತದೆ ಇಟ್ಟು ಒಂಜಿ ಪೂ ಆಪುಂಡು ಮಂಜಲ್ದ. ಅವು ಪಾಡ್ಪೇರು ಇಂಚ. ಅವು ಈ ಟೈಮ್ ಆಪುಂಡು. ಓಣ ಮೇಲೆ ಒಂಜಿ 23, 25. ಓಣಮ್ಗೆ ರಂಗೋಲಿ ಆಡ್ಕಣ ಇಲ್ಲ ಅಲ್ಲೇ. ಓಣಂ ಸದ್ಯ ಅನ್ಪುಗ ಓಣಂ ಒಣಸು ಅಂತ ಅನ್ಪುನ ರಜೆ ಐತನಾ? ಆ ಆಪುಂಡುಕ ಆಪುಂಡು ದೂಕ ಗಾಯ್ಸ್. ಈ ಪೂಜೆ ಎಂಕ್ಲ ಆನಿ ಪೂ ಅಂಡ್ರೆ ಅಂತಾನೆ ಕ್ಲಾಸ್ ತಕಲು. ಈ ಪೂ ಅಂತ ಕೊಯ್ದು ಕೊಣತ್ತಾನೆ ಎಂಕ್ಲ ಇಂದೆ ಆಪುಂಡ ಪೂ ಒಂದು ವಾಡಿ ರಂಗೋಲಿ ಅದು ಒಂದು ಆಪುಂಡು ನೋಳಿ ನೋಳಿ ಹಾಕೊಂಡು ಇಂದ ಮೂಳು ಅಂತೆ. ಈ ಟೈಮ್ ಭಯಂಕರ ಪೂ ಆಪುಂಡು ಪೂ ಇದು ಪುದರ್ ಐತ ಅನ್ಮಲ್ನೆ ಕಮೆಂಟ್ ಅನ್ಪ್ಲೆ ಪೂ ಪೂದ ಅಡೆ ಕಾಯಿಲ ಆಪುಂಡಿಯಾ ఉందా ಕಾಯತ್ಯ ಅವ ఆయన ತೊಟ್ಟು ఆయన ಬ್ಯಾಕ್ ಸೈಡ್ ಉಪ್ಪುಂಡು. ಇಂದೇನಂತ ಎಲ್ಲಿ ಪೂ ಅಂಡ್ರ ಅನ್ಪಲೆ ಮಾಸ್ಟರ್ ಹಾಕ್ಲು ಬರ ಏಯ್ ಇಂತೇನಂತ ಜಿಂಜಾವದವನ ಇತ್ತ ಇಂದಾಯ್ತು ನೀರು ಗರಂಬ. ಹಾಂ. ಕೊಡ್ಸಿ ಕೊಡ್ಸಿ. ಮಿತ್ತು ಮಿತ್ತು ಪೋಂದುಲ್ಲ ಚಡೌಡಿ ಇತ್ತೆಲ್ಲ ಮುಗಲ್ ಪೋತಿ ಪರ್ಸ ಖಂಡಿತ ಇರ್ಪುಂಡು ಬಣ್ಣ ಚಂಡಿ ಒಂಜೇ ಕೊಡಿಲ್ಲ ಇಂಕ್ ಮಾತ್ರ ಕೊಡೆ. ಇಂದ ಮುಳ್ಳುಂಡು ವಿಚಿತ್ರ ಆಯ್ನ ಪೂ ಇಪ್ಪು ನೋಡಿ ಸೋಕು ತೀಯರ ಅಂದ್ರೆ ಭಯಂಕರ ಈಟದ ಬಲ್ಲೆ ಒಂಜಿ ಮುಳಿ ಒಂದು ರಡ್ನೆಟ್ ಏನ್ ಫಸ್ಟ್ ಗಾಯ್ಸ್, ನಾವಿಲ್ಲಿ ತೂಯರೆ ತೂಯಿ ಬೈಲ್ತೇನೆ ನರ್ಮಣ್ಣೋದು ಉಂಡು. ಪಾಪ ಕೇರಳ ಓಣಂ ಕರ್ನಾಟಕ ಪೂರ ಓಣಂ ಓಣಂ ಬತ್ತಿನ ಗಿಟ ಆಯ್ತಾ. ಓಣಮ್ಗು ರಂಗೋಲಿ ಪಾಡೋಡು. ರಂಗೋಲಿ ಪಾಡಿ ಡಿಫ್ರೆಂಟ್ ಒಂಜಿ ಪೂ ಅಂಡ ಈ ಪೂ ನೀ ಪತ್ತಿರಂಚ ತೂಲೆ. ಓ ನೈಸ್ ನೈಸ್. ಒಂಜಿ ಪೊಡಿ ಬಿರುಕು ಮಂಜಲ್ದ ಪೊಡಿ ತಂಜನೆ ಇಂದೆ ಫುಲ್ ಉಂಟು ಮಾರ. ಮುಳದ ಗಿಟ್ಟಾರ ಉಂಟು ಅದು ಎತ್ತರದ ಕುಯ್ಯ ಉಂಟು ತೋಜುಂಡು. ಮುಗಾಲ್ ಉಂಡು ಮಿತ್ತು ಗುಡ್ಡೆ ಇಂದ ಪಾತ್ರೆ ಚಂಕಿ ಪತ್ತೆರ್ ನೈಸ್ ಆಪುನದೆ ಆಲನ್ ನಡಿಸಿ ಎರಳ ರಂಗೋಲಿ ಪಾಡುನಕ್ಲು ಬಾಡತ ತೀರ ಸೋಕುಂಡು. ಚೂರು ದುಂಬು ಬೋಡಿತ್ತುಂಡು ಅವ ಕಿಟಿಲ ತೋಜುದು. ನಮ್ಮದ ಮೂಳೆ ಪೋಯಿ ಬಲ್ಲೆಡ್ ಬಲ ತಪ್ಪಿತ್ತನ ಪಾತ್ರ ಉಂಡು ಒಂದು ಮನ್ಪಲೆ ಹಿಂದೆ ನಾಚಿಗೆ ಮುಲ್ಲಾತಾಳೆ ಟೀ ಟೀ ಚೊಕ್ಕು ನಾಚಿಕೆ ನಾಚಿಕೆ ಅದ ಪೊಳಿಪಾಡು ಪೊಳಿಪಾಡು ಪೋಳಿಪಾಡು ఆయన పువ్వు లాగే ಫುಲ್ ಆತನದೆ ಫುಲ್ಲು ನಾಚಿಕೆ ಮುಳ್ಳು ಈಗ ನಾಚಿಕೆ ಅಪ್ಪನಿಗೆ ಸುಮಾರು ಉಂಡು. ಇತ್ತ ಓಣಂ ಓಣಂ ಟೈಮ್ ಜಿಂಜಾಪುಂಡು ಆ ಮಂಜಾಲ್ದ ಪೂ ಇಂದೆ ಮೂಲು ಕಾಟು ಗುಲಾಬಿ ಅటు ಸುಮಾರು ಸೈಜ್ ಬರ್ಪುಂಡು. ಕಾಟು ಗುಲಾಬಿ ಅದ ಬೊಲ್ದು ಬೊಲ್ದುಲ ನಡುಟು ಕೆಂಪು ರೀತಿ ಬರ್ಪುಂಡು. ಇಂದೆ ಮೂಲು ಉಂಡು ಗೈಸ್ ಓಣಂ ಪೂ ಅಂತ ಅಂಚ ಗೊತ್ತು. ಓಣಂ ಪೂ ಆಪದ ಗೊತ್ತು ಹೆಂಗೆ ಅನಿಪಿತರ ಆಕೇಸ್ ಪೂ ಅಂದ ಆಕೇಸ್ ಅದ ಮಯ ಪುರ ಅಂದೆ ಮುಳು ಮುಳು ಕರಂಚಿ ತಿಂಡಿಯಾ ಮುಳು ಪೂಳು ಮುಗ್ಗಲು ಪೋತುಂಡು ಫುಲ್ಲು ಪೋತುಂಡು. ಹಾಂ ಅಳು ಗೈಸ್, ನಮ್ಮ ಓದು ಅಲ್ಪ ಓದು ಮಿತ್ತು ಕೋದು ಕೂಲೋಣಕ ಹೋದು ಕೂಲು ಒಂದು ಚೂರು ಡ್ಯಾನ್ಸ್ ಬರ ಮನ್ಪುವ ಅದ. ಆ ಇವನ್ ಪುಣ ಡ್ಯಾನ್ಸ್ ಅಲ್ಲ ಡ್ಯಾನ್ಸ್ ಅನ್ಪುಗೆ ಡ್ಯಾನ್ಸ್ ಕೊಸಿ ತುಯರದ ಆಳು ತೋಜಿ ಒಂಜಿ ಒಂಜಿ ಟೈಮ್ ಎಡ್ಡ ಸೂರ್ಯನ ದೈದ ಅವು ಬರು ದೈದು ಬರು ಮಾರ ನಮ್ಮ ನಮ್ಮ ಕೊಡೆಂಕ್ ದಾಳ ತೋಜಿ ಇಡೆ ಒಂಜಿ ಅರಗ್ಗಲ ಟೈಮ್ ಸೂರ್ಯ ಸೂರ್ಯನ ತುಯರ ದೇಹಪಣ ತುಯರ ಕಿಡ್ಡಿಲ ಕಿಡ್ಡಿಲ ಏನ ಇಂದು ಪ್ಲೇಸ್ ಏ ಮನೊಳ್ಳಿ ಬುಕ್ಕ ನಿಕ್ಕಳ ನಿಕ್ಕಳ ಏರಿಯಾ ಅಂದು ಪುಣದ ಇಂದು ಆಯ್ತದ ಮರ ನೆಂಡ್ರೆ ಕಂಜಿ ಕಾಯಿ ಆಪುಂಡು ಒಂದಿ ವಿಷಯಕ್ಕೆ. ಓ ಒಂದು ಪುಚ್ಚಕಾಯಿ ಅಯ್ಯೋ ತಿನ್ನೋಡ್ಸಿ ಬಾಳ್ಕುಳ್ದು ಡ್ಯಾನ್ಸ್ ಅನ್ಪಕ ಡ್ಯಾನ್ಸ್. ಹಾ ಮುಗಲುಳ ಮುಗಲುಳ ದಾಳ ತೋಜಿ ಪೊಕ್ಕಡದ ಇದು ಪೋಣೆ ಓಡಿ. ಓ ಪಚ್ಚಲ ಪಚ್ಚ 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 என்ன ಏಯ್ ದಿವ್ಯಾ ಅಲ್ಲ ಏಯ್ ಏಯ್ ಪುಡಿಂಜ ಎಡ್ಡಿಡ ಅದ ಮುಣ ಜಿಪ್ಪರ ಕೊಸಿ ಅಪ್ಪ ಈ ಪಚ್ಚ ಪಚ್ಚ ಅಂತೀರಿ ಬಲ್ ಚೂರು ಬುಕ್ ಹೋಯ್ ನಾಲಂಟೆ ಎದುರು ಅಲ್ಲ ಗಾಯ್ಸ್ ಪೂರ ಮುಳುಗ್ ಜೆಪ್ಪೆ ಖುಷಿ ಆವಣ ಅಂದ್ರೆ ನೀರುಂಡು ಅಂಗಿನ ಮಣ್ಣತ್ತನೆ. ಪಚ್ಚ ಪಚ್ಚ ನಿಕ್ಲ ಬಲ್ಲ ಇಂಚ ಅಂತ ನಾವು ಒಟ್ಟಿಗೆ ಗುಲ್ಲುದಿಂಚ ಪೂಜೆ ಅಂಚ ಅನ್ಪುಂಡು. ನಿಕ್ಲೆ ರೆಡ್ಲು ಪುಂಚ ಮುಳಿ ಇಂದು ಮುಳಿಯಾ ಅಂದ ಪಂತಿಲ. ಅಂತೀಗ ಎಡ ಪಚ್ಚೆ ಪಚ್ಚೆ ಫೋಟೋ ಶೂಟ್ ಎಡ್ಡೆ ಆಲ್ಬಮ್ ಸಾಂಗ್ ಅನ್ಪೊಳಿ ಒಂಜಿ ಎಡ್ಡೆ ಲವ್ ಆಲ್ಬಮ್ ಸಾಂಗ್ ಅಂತ ಮಾನ್ಪೊಳಿ ಬೊಕ ನಿಕ್ಲೆ ಡೈರೆಕ್ಟ್ ನಕ್ಲಿ ಬುಣ್ಣ ಅದ ಎಲ್ಲಿ ಖುಷಿ ಆಗ್ಬಿಡದನ. ಆ ಅದ ಖುಷಿ ಆಗ್ಬಿಡಿ ಒಂಜಿ ಡ್ಯಾನ್ಸ್ ಅನ್ಬೋದ ನೀನು ಬಂದ ಮೇಲೆ. ಹಲೋ ಗೈಸ್, ಇಂದು ತೂಪದೆ ತೋ ಟೈಮ್ ತೂತದೆ ಮಾತ್ರ ಇತ್ತೆ ಮಾತ್ರ ಚೂರು ಮುಗ್ಗಲು ಊರ ಬತ್ತಾರೆ ಮುಗ್ಗಲು ಉಪ್ಪಿರಲ್ಲ ಅಪಗ ಕ್ಲಾರಿಟಿ ಅದು ತೋಜುಂಡು. ಅದ ಅದ ಎಂಚ ಉಂಡುದುಲ ಮಾರ ಪ್ಲೇಸ್. ಇಡೇ ಬತ್ತು ಬತ್ತು ಬೋಡಿ ಪೂಜಿ ಅದ ಮುಳು ಎಂಚ ಆವಣಿಗೆ ಜನ ಬಿಡದ ಸುಮಾರು ಜನ ಮನೆ ಬರ್ತಿರ ಪಾರ್ಟಿ ಅನ್ಸದ ಅಂಚನೆ. ಹಲೋ ಗಾಯ್ಸ್, ಪೂರ ನಮಸ್ಕಾರ. ಇಂಚಿನ ಚಾಕೆ ಅಂತ ಬಂದ ಜಿಂಜ ಜನ ಬೋಡು ಅವಾಗ ಖುಷಿ ಆಗ್ಬಿಟ್ಟು ಬರಿಯ ಇತ್ತು. ಮೂಳು ಏರ್ಲೆ ಜರ ಡೇ ಜನ ಉಳ್ಳಾನೆ. ಮುಳು ಕುಳ್ಳಿ ಗಾಳಿ ಲಾರ್ಪುಂಡು ಗ್ರೇಪ್ ಮೂಳೆ ಒಂಜಿ ಇಲ್ಲಿ ಇತ್ತಿನ ಖುಷಿ ಅತ್ತ ಇಚ್ಚ ಇಲ್ಲಿ ಮುಳು ಇಂಚ ಹಾಪುಂಡು ಇಸೋಕು ಅದ ಕಿಡ್ಲುಂಡು ಪ್ಲೇಸ್ ಪಚ್ಚ ಪಚ್ಚ ಮತ್ತೆ ಚೂರು ಅರ್ಗಲ ಬಣ್ಣ ಮುಳಿ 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 ಬರ್ಪುಂಡು. ಇತ್ತೆ ಪಚ್ಚ ಪಚ್ಚ ಅದು ಪೂ ಕೆಲವು ಪೂ ಅಂತ ಉಂಟು. ಸೂಪರ್ ಅದು ಎಡ್ಡೆ ಉಂಡು ಕುಲೋನಿಯರ್ ಅದ ಪ್ಲೇಸ್ ಸೂಪರ್. ನೇನು ತೂಪದೆ ಸುಮಾರು ಅತಿ ಒಂಜಿ ಮೂಜಿ ರಡ್ಡು ವಿಡಿಯೋ ಮುಟ್ಪದೆ ಮನ್ಸದೆ ಅನ್ಸುಂಡು. ಮತ್ತೆ ಸರಿ ಆತನು ಗೊತ್ತುಜಿ ಅದ ಇಂಚನೆ ಬತ್ತನೆ ಸುಮಾರು ಪೆತ್ತ ನಮ್ಮ ನಾಯಿ ಜೂಲಿ ಮಾತ ತೂವೊಂದುಂಡು. ಅಳುಕುಲು ಒಂದು ಫೋಟೋ ಶೂಟ್ ಒಂದು ಅನ್ಪಿ ಎಡ್ಡೆ ಪ್ಲೇಸ್ ಉಂದು ಎಮರವಳ್ಳಿ. ಯಾನ್ ಈ ರೆಕಮೆಂಡೇಶನ್ ಮನ್ಪೆ ಈ ಪ್ಲೇಸ್. ನಿಕ್ಲ ಬಲ್ಲೆ ಫೋಟೋ. ಮತ್ತೆ ಮುಳು ಬೊಲ್ಪು ಬರೋಣ ಒಂಜಿ ಸೂರ್ಯ ಇತ್ತು ಈ ಟೈಮ್ ಇಡತ್ತು ಒಂಜಿ ಅರ್ಗಲ ಟೈಮ್ ಆ ಟೈಮ್ ಇಡೋಡು ಕಿಡ್ಲ ಪ್ಲೇಸ್. ಏನಾರು ಬತ್ತಿತ್ತ ಕಾಲೇಜ್ ಟಾಪ್ ಒಂದು ಬೋದು ಕಿಡ್ಲ ಏನು ಫೋಟೋ ಅಂತಿತ್ತು. Status video, WhatsApp status video ಅಂತ ಮಾಡ್ಬೋದು. ಒಂಜಿ ರೋ ಒಂದು ಒಂದು ಜಾಗದ ಪ್ಲೇಸ್ ಟ್ರಾವೆಲಿಂಗ್ ಅನ್ಬಿಡ ಅಂತ ಸೂರ್ಯ ಅನ್ಬಿಡ ಸೂಪರ್ ಬರ್ಪುಂಡು. ಇಡಿ ಪನ್ಪುನಡ ಒಂಜಿ ಮನೋರಂಜನೆ ಪ್ಲೇಸ್. ವಿಡಿಯೋ ಅಂತಾಗ ಆಡೋಂಟ ಒಂಜಿ ಎಲ್ಲಿಯ ಒಂಜಿ ಬಾಯ್ ಬಾಯ್ ನಮ್ಮ ಜೂಲಿ ಬಾಯ್.